₹1 ಖರ್ಚು ಮಲ್ಪಂದೆ ಬಾಂಬೆ ಪೋಯ KBC ಐತೆ ಉಲಾಯ್ ಪೋಯ ಸ್ಟುಡಿಯೋದ ಉಲಾಯ್ ಪೋನ ಅವು ನಿಜವಾದ ಪಿದಾಯಡ್ ಒಂಜಿ ತೂವೇರೆ ಬಂದು ಒಂಜಿ ಡೈರೆದ ಲಕ್ಕೊಂಡು ಐತೆ ಉಲಾಯ್ ಪೋಯಿ ತಟ್ಟೆ ನಿಜವಾದ ಎಂಕ್ ಎನ್ನ ಯಾನ್ ತೂತಿನ ಅವತಾರ ಫಿಲ್ಮ್ ನಿನ್ನೆ ಪಾಣೆ ಅನ್ಪಮ್ ಕೇರ್ ಸರ್ ಬತ್ತೀರಿ ಆರು ಎಂಚ ಪಂಡ ನಮ್ಮ ಬರಿತಿಲ್ಲದರ ನಕ್ಕನ್ ಎತ್ತೀರಿ ದೇವಂಡ ಯಾನೇತು ಕಾಂಡೆ ಹೋಟೆಲ್ ಏನಪ್ಪ ನರ ಒಂಜಿ ಪಿಕ್ಚರ್ ತೂತೆ ಆಡ ಪಂಡೆ ಸರ್ ಯಾನಿರೇನು ತುಯ್ಯೆ ಐಟ್ಲ ಸೇಮ್ ನೆಟ್ಲೇರು ಸೇಮ್ ಇಲ್ಲ ರೆಂಡೇನು ಐಕಾರ್ ಪುಗ್ಗೆಲ್ ಕೈ ಪಡ್ದು ಗಮ್ಮತ್ ಪಾತೀರಿ ಇರಡೊಂಜಿ ರಿಕ್ವೆಸ್ಟ್ ಮನ್ಪೆ ಈ ಪನ್ಲೆ ಮೇಡಮ್ ಬಂಡೆ ಅಪಗಾರ ಬಂಡೇರು ಈರ್ ಮಲ್ಪನ ವರ್ಕ್ನು ಕುಡರಿ ಮಲ್ಪೋಡ ಬೊಚ್ಚಾಗಿ ಹಿಂಡೇರು ಮಲ್ಪೋಡು ಬಂಡೆ ಈರ್ ಮಸ್ತ್ ಲಕ್ಕಿ ಈರ್ ಕರ್ನಾಟಕ ಬತ್ತದ ಬಚ್ಚನ್ ಸಾರ್ನ ಎದುರುಡು ಕುಲ್ಲುದು ಪಾತಿರುವರು ಪಂಡ ನಿಜವಾದ ಈರ್ ಗ್ರೇಟ್ ಯಾನ್ ಈತ್ತು ವರ್ಷ ಮುಲ್ ಡ್ರೈವರ್ ಉಲ್ಲ 7 ವರ್ಷ ಯಾನಾರ್ನ ಬೆರಿಲ ತೂತುಜಿ ಬಂಡೆ ಆ ಸೀಟ್ ದಮಿತು ಎದಗ ಪೋಡಿಗೆ ಪೋಯಿನ ಬಂಡ ಆರ್ ಎದಗ ನಮಡ ತುಳು ಪಾತೀರಿ ಇರ್ದುಲಿ ಅಪಗ ಎಂಕ ಆ ಪೋಡಿಗೆನೆ ಪೋಯಿನ ಅಪ್ಪ ಅವಿಡ ಬಕ್ಕ ಏನಡ ಬಿಂದಾಸ್ ಪಾತೀರಿ ಇನಿಕ್ ಈತು ಖುಷಿ ಟುಪ್ಪೇರಿ ಕಾರಣ ಏನಡ ಕಾಸು ಅವು ಹೆಂಗೆ ಕೊಂಚ ಖುಷಿ ಕಾಸು ಏತ್ ಜಾಸ್ತಿ ಹೋಗ್ಕೊಂಡು ಅದಾಗ ಟೆನ್ಷನ್ಲ ಜಾಸ್ತಿ ಕೊಂಚ ಕಾಲ್ ಬತ್ತನ ಒಂದಿನ ಕಾಲ್ ಬತ್ತದ ಬಕ್ಕ ಪಾತೇರಿ ಹಿಂದಿಡು ಪಾತೇರಿಗಿನ ಏರ್ ಪಾತೇರಿಗಿನ ನಾನು KBC ಬಂಡೇರು ಯಾನು ಯೋಚನೆ ಮಾಡ್ಕೊಂಡು KBC ಬಂಡದ ದಾಂಡದು ಯಾನು ನಿಜವಾದ ತೂಪಿನೇ ಇಲ್ಲತ್ತು ಬಕ್ಕ ಹೆಂಗೆ ಅವು KBC ಬಂದು ಏನಂದ್ರೆ ಹೆಂಗೆ ಗೊತ್ತಿತ್ತು ಐಕೆ ಹೆಂಗೆ ನಾಚಿಗೆ ಹಾಕೊಂಡು ನಾನು ಪಂಡ್ರೆ ನೆಕ್ಸ್ಟ್ ಯಾನು ಅಂದ ಹೆಂಗೆ ಗೊತ್ತಿಜ್ಜಿ ಪಂಡದು ಫೋನ್ ದೀಯ ಕುಡರ ಪಂಡು ಕಾಲ್ ಮಲ್ತೀರಿ KBC ಯಾನ್ಗೆ ಅಪ್ಪಗನೆ ಕಂಡೆ KBC ಬಂಡ ದಾದ ಬಂಡದು ಅದಕ್ಕೆ ಅವ್ರು ಕೌನ್ ಮನೆ Crorepati ಇಂಡೇರು ಯಾನ್ ಎನ್ನದೆ ನಮ್ಮ ಫ್ರೆಂಡ್ನಾಗಲಿ ಇರಲ್ಲ ಮಂಗೆ ಮನ್ಪೇರು ನಮ್ಮನ್ನು ಬಂಡದು ಆಯ್ಕೆ ಬಕ್ಕ ಏನು ಬಂಡೆ ಮೇಡಮ್ ತುಲೆ ಯಾನು ವರ್ಮನೆ ಕ್ಲಾಸ್ ಫೈಲ್ ಆತೀನಿ ಬಕ್ಕ ನಿಗಿಲ್ಕೇನ ಪ್ರಶ್ನೆಗೆ ಏನಡ ಆನ್ಸರ್ ಇಜ್ಜಿಂದಾಂಡ ಇತ್ತೇ ನಮ್ಮೂರ್ದಾಗ ಎಲ್ಲಿಗೆ ಗೊತ್ತು ನಮ್ಮ ಬಗ್ಗೆ ನಾನು ಅವಿಕ್ಕೆ ಬರ್ತದ ಯಾನು ಏನೇನು ಪಂಡೆ ನಾನು ಇಡೀ ಊರು ತೂಪು ನೆಂಕೆ ನಾಚಿಗೆ ಹಾಕೊಂಡು ಬರ್ಚಿ ಮೇಡಮ್ ಹೆಂಗೆ ನಾಯ್ಕೆ ಬರ್ಪುಜಿ ಪಂಡೆ ಐಕೆ ಅದಗಾರ ಪಂಡೇರು ತುಲಿ ಎನರ್ದು ಲಾಯ್ಕ್ ಹಿಂದೀರ್ ಪಾತಿರು ದೇಪಂಡಾರ ನಿಖಿತ ಮೇಡಮ್ ಬಂದು ಬಂಗಾಲಿ ಏನು ಬಂಗಾಲಿ ಹೆಂಗೆ ಹಿಂದಿ ಬರ್ಪುಜಿ ಸರಿ ಕಟ್ಟಿ ಎನರ್ದು ಎಡ್ಡೆ ಈರ್ ಪಾತಿರುವರು ಈರ್ ಬಲ್ಲೆ ಈರೇ ಸಪೋರ್ಟ್ ಮಲ್ಪೇರಿಗೆ ಕುಡುಂಜಿ ಏರಂಡಲ್ಲ ಸೆಲೆಬ್ರಿಟಿ ಬರ್ಪೇರು ಇಂಡೇರು ಐಕ್ ಬರ್ಚಿ ಮೇಡಮ್ ಹೆಂಗೆ ಇಷ್ಟ ಅಜ್ಜಿ ಪಂಡೆ ಕುಡೊಂಜಿ ದಿನ ಕಾಲ್ ಮಲ್ತಿ ಬಕ್ಕ ಪಂಡೇರು ಯಾನು ರವಿ ಇರಡೊಂಜಿ ರಿಕ್ವೆಸ್ಟ್ ಮನ್ಪೆ ಈ ಪನ್ಲೆ ಮೇಡಮ್ ಪಂಡೆ ಅಪಗಾರ ಪಂಡೇರು ಈರ್ ಮಲ್ಪನ ವರ್ಕ್ನು ಕುಡರಿ ಮಲ್ಪೋಡ ಬೊಚ್ಚಾಗಿ ಹಿಂಡೇರು ಮಲ್ಪೋಡು ಬಂಡೆ ದಯಪಂಡ ನಮ್ಮದು ಏನು ಬೈದಿಂಡು ಅವು ಐಕ್ ಹಾಂ ಸರಿ ಮೇಡಮ್ ಉಂಡೆ ಅವಿಡೋಕೆ ಈರು ಬರೋಡು ಉಂಡೇರು ಹಾಂ ಬರ್ಪಂಡೆ ಅಂದು ಎನ್ನ ನಂಬರ್ ಏರು ಕುರಿ ಏರಿಕೆ ನಿಗೆಲಿಗೇರು ನಾನು ಪಂಡೇರಿಕೆ ಹೆಂಗೆ ನಾರು ಪಂಡೇರು ಎಂಕ್ಲೀರೇನು ಯೂಟ್ಯೂಬ್ ಮಸ್ತ್ ಟೈಮ್ ಇಂಚಿ ಫಾಲೋ ಮಲ್ತೊಂದುಲ್ಲ ಅಂಚೆ ಸರ್ ಈರು ಡೈರೆಕ್ಟ್ ಸೆಲೆಕ್ಟ್ ಆತಿನಾರು ಇಂಡೇರು ಕಾಂಡು ಪೋದಾಯಿ ಬಕ್ಕ ನೆಕ್ಸ್ಟ್ ಎಂಕ್ಲ್ ಕುಲ್ಲೆರೆ ಹೋಟೆಲ್ ಕೊಡ್ತೀರಿ ಏನ 10,000 ದಿನದ ರೆಂಟ್ ಆಂಡ್ ಪೂರ ₹1 ಖರ್ಚು ಮಲ್ಪಂದೆ ಬಾಂಬೆ ಪೋಯ KBC ಐತೆ ಉಲಾಯ್ ಪೋಯ ಸ್ಟುಡಿಯೋದ ಉಲಾಯ್ ಪೋನ ಅವು ನಿಜವಾದ ಪಿದಾಯಡ್ ಒಂಜಿ ತೂವೇರೆ ಬಂದು ಒಂಜಿ ಡೈರೆದ ಲಕ್ಕೊಂಡು ಐತೆ ಉಲಾಯ್ ಪೋಯಿ ತಟ್ಟೆ ನಿಜವಾದ ಎಂಕ್ ಎನ್ನ ಯಾನ್ ತೂತಿನ ಅವತಾರ ಫಿಲ್ಮ್ ನಿನ್ನೆ ಪಾಣೆಂಕ್ ಫುಲ್ ಲೈಟಿಂಗ್ ಐತೆ ಉಲಾಯ್ ಪೋಯಿ ತಟ್ಟೆ ಒಂಜಿ ಸ್ವರ್ಗನೆ ಅನ್ ಮನ್ಪೆ ಪೋನ್ ಪೂರ ತುಯ್ಯೆ ತೂದಾಯ್ ಬಕ್ಕ ಏನು ಹಾಟ್ ಸೀಟ್ ಪೂರ ತೋಜೇರಿ ಎಂಕ್ ಐತೆ ಬಚ್ಚನ್ ಸರ್ ಕುಲ್ವೇರು ನೆಟ್ಟೀರ್ ಕುಲ್ವಾರು ನೆಟ್ಟು ಕೂಡ ಸೆಲೆಬ್ರಿಟಿ ಬತ್ತು ಕುಲ್ವೇರು ಪೂರ ಬಂದು ಅದ ಬಕ್ಕ ನಾನು ಗೆಸ್ಟ್ ರೂಮು ಕಡಪುಡಿಯರು ಅಲ್ಲಿ ಹೋದು ಕುಲ್ಲುದಾಯ ಬಕ್ಕ ಅನ್ಪಮ್ ಕೇರ್ ಸರ್ ಬತ್ತೀರಿ ಆರು ಎಂಚ ಪಂಡ ನಮ್ಮ ಬರಿತಿಲ್ಲದರ ನಕ್ಕನ್ ಎತ್ತೀರಿ ದೇವಂಡ ಯಾನೇತು ಕಾಂಡೆ ಹೋಟೆಲ್ ಏನಪ್ಪ ನರ ಒಂಜಿ ಪಿಕ್ಚರ್ ತೂತೆ ಆಡ ಪಂಡೆ ಸರ್ ಯಾನಿರೇನು ತುಯ್ಯೆ ಐಟ್ಲ ಸೇಮ್ ನೆಟ್ಲೇರು ಸೇಮ್ ಇಲ್ಲ ರೆಂಡೇನು ಐಕಾರ್ ಪುಗ್ಗೆಲ್ ಕೈ ಪಡ್ದು ಗಮ್ಮತ್ ಪಾತೀರಿ ಅಪ್ಪಗೆ ಹೆಂಗೆ ಒಂಚೂರು ಕ್ಲೋಸ್ ಆಯ್ರು ಅರಡ ಪಾತ್ರೆ ಪನಾನೇ ಬಚ್ಚನ್ ಸರ್ ಬತ್ತೀರು ರವಿಜಿ ನಮಸ್ಕಾರ ಪನ್ನಾಗ ಎನ್ನ ಕನ್ನಡ ಪೂರ ನೀರು ಬತ್ತಾತ ದಯಪಂಡ ಎಂಕಲ್ನ ಏರ್ಪೋರ್ಟ್ ಹಿಡ್ದು ಆ KBC ಮುಟ್ಟ ಹೋಟೆಲ್ ಮುಟ್ಟವ್ರು ಇಲ್ಲಿ ಎತ್ತೋತಿನಾರು ರಾಜಸ್ಥಾನದಾರ ಡ್ರೈವರ್ ಆರ್ಪನ್ ಪೇರು ಸರ್ ಈರ್ ಮಸ್ತ್ ಲಕ್ಕಿ ಈರ್ ಕರ್ನಾಟಕ ಬರ್ತದ ಬಚ್ಚನ್ ಸಾರ್ನ ಎದುರುಡು ಕುಲ್ಲುದು ಪಾತಿರುವರು ಪಂಡ ನಿಜವಾದ ಈರ್ ಗ್ರೇಟ್ ಯಾನು ಈತ್ತು ವರ್ಷ ಮುಲ್ ಡ್ರೈವರ್ ಉಲ್ಲ 7 ವರ್ಷ ಯಾನಾರ್ನ ಬೆರಿಲ ತೂತುಜಿ ಬಂಡೇರು ಬುಲ್ತೇರಾರು ಎಂಕೆ ಬೇಜಾರಾನ್ ಹೌದು ಏಕೆ ಅಂಡೆ ಅರ್ನ ಗಾಡಿ ಬತ್ತಿನ ಸೀದಾ ಸಟ್ಟು ದುಲೈ ಪೋಪುನ್ಗೆ ಪಿದೈ ಓಲ್ಲ ಉಂಟುಜಿ ಗಾಡಿ ಸೀದಾ ಸಟ್ಟು ದುಲೈ ಬತ್ತು ಆ ಗೆಸ್ಟ್ ರೂಮ್ ಹುಡ್ದು ಆಯ್ತು ಅರ್ನ ರೂಮ್ ಹುಡ್ದು ಅರ್ ಸೀದಾ KBCದ ಚಾಯರ್ಗೆ ಬರ್ಪೀನಿ ಅಂಚಸ್ರದು ಅರ್ಬಂಡೇರಿ ಅಂಡ ಬೊಕ್ಕ ಮೇರು ರವಿಜಿ ನಮಸ್ಕಾರ ಬನ್ನೆ ನಾನು ಬುಲ್ತು ಕಣ್ಣು ನೀರು ಬತ್ತಾತು ನನ್ನ ಕಾರ್ ಪತ್ತಿರಿ ಬಯ ಯಾಕೆ ಜಿಜ್ಜಿ ಎಂಕ್ಲು ಪೂರ ಬುಡೆ ಜೋಕ್ಲೆನ್ ಪೂರ ತೂವಂ ಪೋಯಿನಿ ಈರು ಅಂಚ ತೂರ್ದ ಜೋಕ್ಲೆನ್ ತೂವಂ ಪೋಯಾರು ಹ್ಯಾಟ್ಸ್ ಆಫ್ ರವಿಜಿ ಬಂಡೇರು ವಾಟ್ಸಿಟ್ಟು ಒಳ್ಳೆ ಸಂಬೋದು ಪೊಗ್ಗೆಲ್ ಕೈಪಾಡುಕುಲು ಕುಲ್ದಾಂಡು ವಾಟ್ಸಿಟ್ಟು ಕುಲ್ದೆತ್ತಿಗೆಲೆ ಬಡ ಅನ್ಪಂದು ಮೊಗಲ್ನದ ಆದ ಪ್ರಶ್ನೆ ನಮ್ಮ ದುಂಬೇ ವರ್ಂಬ ಬೈಲಾತಿನಾಗ್ಲಿ ಹಂಗೆ ಪೂರ ಪೋಡ್ಗೆ ಒಂದುಂಡು ಏನಕ್ಕೆ ಏನು ಬೇರು ಬಂದು ಕಂಡಕ್ಕೆ ಆರೊಂಜಿ ಎಂಕೊಂಜಿ ಎಡ್ಡೆ ಪಂತೇರು ಪಂಡ ಓಲು ಬ್ರೇಕ್ ತಿಕ್ಕಂಡು ಅಪ್ಪಗಾರ ಹೆಂಗೆ ಪಂದು ತಿನ್ ಕಾಲೀತೆ ರವಿಜಿ ಡರ್ನೆ ಕನ ಆಶ್ಕಾರ ಬಂತು ಒಂಜಿ ಏತು ಸಲ ಪಂತೇರ್ದು ಹೆಂಗೆ ಗೊತ್ತುಜಿ ಹೆಂಗೆ ಅರ್ನ ಮಿತ್ತು ಬೊಕ್ಕ ಆ ಸೀಟ್ದ ಮಿತ್ತು ಎದಗ ಪೋಡಿಗೆ ಹೋಯಿನ ಪಂಡ ಆರು ಎದಗ ನಮ್ಮಡ ತುಳು ಬಾತೇರಿ ಇರ್ದುಲಿ ಅಪ್ಪಗ ಎಂಕ ಆ ಪೋಡಿಗೆನೇ ಹೋಯಿ ಅಪ್ಪ ಅವಿಡ ಬಕ್ಕ ಏನಾರ ಬಿಂದಾಸ್ ಬಾತೇರಿ ದಿಪಂಡ ಆ ಒಂಜಿ KBCದ ಪ್ರೋಗ್ರಾಮು ಎನ್ನ ಲೈಫ್ ಸಯ್ಯನ ಮುಟ್ಟ್ಯಾನ ಮದ ಪೇರೇಜಿ ಅರ್ನ ಪಾತೆರ
ಅರೊಂಜಿ ವ್ಯಕ್ತಿ ತುಲಿ ಏನು ಪನ್ಪಿನ ಆರು ಇನಿಕ್ಲ ಆತ್ಮಲ್ಲ ಸ್ಟಾರ ಬೇರೆ ರೀಸನ್ ದಾದ ಪಂಡ ಅರ್ನ ಪ್ರೀತಿ ಆರೊಂಜಿ ಒರಿಯಡ ಪಾತೆರು ವಿರಡ ಎತ್ತು ಪೊರ್ಲುಡು ಭಗವಚನಡು ಎತ್ತು ಲಾಯ್ಕ ಪಾತೆರು ಎಕ್ಸ್ಪರ್ಟ್ ಕೊರ್ದಿ ಎತ್ತು ಎಲ್ಲೇ ಜೋಕುಲು ಬರ್ತನಲ್ಲ ಎಕ್ಸ್ಪರ್ಟ್ ಕೊರ್ದಿ ಯಾರು ಪಾತೆರ್ನಾರು ಕೆಲವರು ಎಂಚಪ್ಪು ಬೇರು ಪಂಡ ಒಂಜಿ ಡ್ರಾಮಾಡ್ ಒಂಜಿ ಕಾಮಿಡಿ ಮಲ್ತೆರ ಸೀರಿಯಲ್ ಒಂಜಿ ಪ್ರೋಗ್ರಾಮ್ ಮಲ್ತೆ ಬರ್ತೀರ ಅಗ್ಲು ನೆಕ್ಸ್ಟ್ ಊರಿಗೆ ಬರ್ತಿ ಬಕ್ಕ ನಮ್ಮ ಆ ಕ್ಲೀನ್ ಎತ್ತು ಮಾತಿರೋಡು ದೇವಂಡ ಅಗ್ಲು ಮಲ್ಲ ಜನ ಬಟ್ ಮೇರ್ ಅಂಚತ್ತು ಮೇರ್ ನಮ್ಮ ತೂಜಿಡಲ್ಲ ಆರಾಧಲ್ಲಿ ಎತ್ತು ಬರ್ತೀರಿ ರವಿಜಿ ನಮಸ್ಕಾರ ನಮ್ಮ ತೂ ಪೂಜಾ ರವಿಜಿ ನಮಸ್ಕಾರ ಪನ್ಪೇರು ಆತು ಲಾಯ್ಕ ಬರ್ತೀರಿ ಏನ ಪನ್ಪಿನೆ ಐಕಾರ್ ಇನಿಕ್ಲ ಹೀರೋ ಅದೇ ಇಲ್ಲಿ ಅರ್ನ ಮೇಡಮ್ನ ಐಶ್ವರ್ಯಜಿ ಮೇಡಮ್ನ ಇಲ್ಲಾಗಲ ನಮ್ಮ ಇಲ್ಲಾಗಲ ಒಂಜಿ ಗಂಟೆದ ಸಾದಿ ಪಂಡೆ ಅಂಚ ನಮ್ಮ ಒಂಜಿ ಪರಿವಾರದಾಗಲ ಅದು ಪೋಯಂಡ್ರೆ ಹೆಂಗೆ ಮಸ್ತ್ ಖುಷಿ ಆಯ್ನಾರ ಪಾತ್ರ ದೇವಂಡ ತುಲಿಯ ಅಕ್ಲು ಪುನ ಡೆಲ್ಲಿಡು ಮುಂಬೈಡು ಪುನಗಲು ನಮ್ಮ ಊರುಡು ಪುನಗಲು ಆಡಲ್ ನಮ್ಮ ಒಂಜೆ ಫ್ಯಾಮಿಲಿ ಬಂದ್ಬೇರನ ಭಾವನೆ ಎಪ್ಪೇರೆ ಪೋದೈತೆ ಯಾರು ಹೀರೋ ಅದೇ ಅಂಚಸದ ಹೆಂಗೆ ಅವೇನು ಒಂಜಿ ಯಾನು ಅವಿಡಕ ವಾ ವೇದಿಕೆಗೆ ಪಾಡು ಬಟ್ ಐತ ಉಲಾಯದ ಒಂಜಿ ಘಟನೆ ಅವು ನಮ್ಮ ಮನಸ್ಸು ಹಚ್ಚಿಪಾಡ್ದು ಇಟ್ಟು ಬತ್ತನ 5 ಲಕ್ಷಡು ಅವು 25 ಲಕ್ಷ ಕೊಡುಂಜಿ ಮೇಡಮ್ಗೆ 25 ಲಕ್ಷ ಹೆಂಗೆ ಆ ಎನ್ನಟ್ಟು 25 ಲಕ್ಷಡು 16 ಲಕ್ಷ ಟ್ಯಾಕ್ಸ್ ಕಟ್ಟ ಬಕ್ಕದ ಊರಿನ 16 ಲಕ್ಷ ಹೆಂಗೆ ಬತ್ತಿ ಬಕ್ಕ ಅವೇನು ಯಾನು ಹೆಂಗಲ್ಲ ನಮ್ಮ ಕಟ್ಪಾಡ್ಡೆ ಒಂಜಿ ಪ್ರೋಗ್ರಾಮ್ ಮಲ್ತಿದ್ದು 7 ಜೋಕ್ಲಿಗೆ ತಾನೇ ಕೊರ್ದು ಬಿಡಿಯ ದಯಪಂಡ ನಮಕ್ ಬೊಡ್ಚಿ ಉಂಡದು ನಮಕ್ ಇನಿಕ್ ಈತು ಖುಷಿ ಟುಪ್ಪೇರೆ ಕಾರಣ ಎರಡ ಕಾಸಿಜ್ಜಿ ಅವು ಹೆಂಗೆ ಕೊಂಚ ಖುಷಿ ದೇವಂಡ ಕಾಸು ಏತು ಜಾಸ್ತಿ ಹೋಗ್ಕೊಂಡು ಅದಾಗ ಟೆನ್ಷನ್ಲ ಜಾಸ್ತಿ ನೆಮ್ಮದಿಲ ಹಾಳ ಹೋಗ್ಕೊಂಡು ಅದಕ್ಕೋಸ್ಕರ ಏನು ಯಾಪಲ್ಲ ಒಂಜಿ ವೇದಿಕೆ ಪನ್ನ ಪನ್ಪೆ ಕಾಸು ಹೆಚ್ಚು ಉಪ್ಪೇರೆ ಬಲ್ಲಿ ಡೈಲಿ ಬೆಂದು ಡೈಲಿ ತಿಂಡನೆ ಆರೋಗ್ಯ ಪನ್ಪಿನ ಅಂಚೆ ಫಂಡ್ ಕಲೆಕ್ಷನ್ ಅವನಾಗ ಬರ್ಪು ಕಾಸು ಇಜ್ಜಿನ ಪಂಜಿ ಕೊರ್ಪೇರು ಕೆಲವರು ನಾಡು ಮತ್ತು ಕೊರ್ಪೇರು ಕೆಲವರು ರವೆಣ್ಣ ಎಂಕಲ್ ಏನು ಕೆಲವರೇ ಪನ್ಪೆ ಇಜ್ಜಿ ನಿಗಿಲ್ ಪೇಷಂಟಿಗೆ ಕೊರಲಿ ಏನು ಪೇಷಂಟನ್ನು ಪಾತಿರುವೆ ಅಂಚೆ ಅಷ್ಟೇ ಮೀದ ಕಾಸನ್ನು ಒಂಜಿ ಎಡ್ಡೆ ಜಾಗಗೂ ಎಡ್ಡೆಡ್ಡೆ ಇದಕ್ಕೆ ಉಪಯೋಗ ಮಲ್ಪೊಲಿ ಪಂಡದು ಅಪಗ ಮಂಡಿ ಬತ್ನೇಟಿ ಕೆಲವ್ರದ ಜವನೇರು ಮಲ್ತೊಂದುಲ್ಲೆ ಇರ್ದುಲೆ ಜವನೇರ್ನ ಒಂಜಿ ಯೋಚನೆ ಶಕ್ತಿನೇ ನಾನು ಯಾಪಲ ಮೆಚ್ಚುವೆ ದಯಪಂಡ ಇನ್ನೀ ಮೋಜಿ ಮಸ್ತಿ ಪನ್ಪಿನಾಗಲು ಎತ್ತೋ ಟೀಮ್ದಾಗಲು ನೆಂಕ್ಲ ಆ ಬಾಲ್ಯ ಕೊರ್ಪರವೆಣ್ಣ ಈ ಬಾಲ್ಯ ಕೊರ್ಪ ಈ ಬರ್ಪರ ಅದಾಗ ಅವಡ್ ಮಿತ್ರ ಖುಷಿ ಇದಾದೊಂಡು ನಮಕ್ ನಮ್ಮನೇ ಮಲ್ತಿನ ಬೇಲೆ ಅಂತ ಒನ್ನುಲೆತೆ